ಹಾಯ್, ಯಾನ್ ಮಲ್ಲಿಕಾ. ಯಾನ್ ಇನ್ನಿಗಲೆಗ್ ಚಕ್ಕುಲಿದ ರೆಸಿಪಿ ತೋಜಾವೆ. ಚಕ್ಕುಲಿ ಎಂಚ ಮಲ್ಪುನ್ ಪಂದ್ ಯಾನ್ ಇನಿ ಅರಿ ಬೊಕ್ಕ ಕಡ್ಲೆ ಹಿಟ್ಟುಡು ಚಕ್ಕುಲಿ ಮಲ್ತ್ ತೋಜಾವೊಂದುಲ್ಲೆ. ಉಂದು 2 ಕಪ್ ಕಡ್ಲೆ ಹಿಟ್ಟಿಗೆ ತಂದೆ ಆತೆ 2 ಕಪ್ ಒಂದೇ ಕಪ್ಪುಡನ್ ಅರಿಲ ಗೆತ್ತೊಂದಿನಿ 2 ಕಪ್. ಇತ್ತನ್ ಒಂಜಿ ಈತ್ ಬಟರ್ ಗೆತ್ತೊಂದೆ 3 ಚಮಚದಾತ್ ಬಟರ್ ಮಲ್ಲ ಚಮಚಡು ಎಡ್ಮೆ ಗೆತ್ತೊಂದೆ 3 ಚಮಚ, ಒಂಜಿ 3/4 ಚಮಚದಾತ್ ಓಮ, 3/4 ಚಮಚದಾತ್ ಜೀರಿಗೆ, ಖಾರಗ್ ಬೋಡೈನತ್ತು ಮುಂಚಿದ ಪುಡಿ, ಅವು ಚಿಲ್ಲಿ ಪೌಡರ್ ನಿಗಲ್ ಏತ್ ಬೋಡು ಖಾರ ಅಂಚ ಪಾಡ್ಲೆ, ಬೊಕ ಒಂಚೂರು ಇಂಗ್ ಪಾಡ್ಲೆ ಅರ್ಧ ಚಮಚದಾತ್, ಮಂಜೊಲು ಒಂಜಿ ಅರ್ಧ ಚಮಚ, ಬೊಕ ರುಚಿಕ್ ಬೋಡೈನತ್ತು ಉಪ್ಪು. ಇತ್ತೆ ಉಂದೆನ್ ಕಡ್ಲೆ ಹಿಟ್ಟನ್ ಲಾಯ್ಕ್ ಮಲ್ತ್ ಸಾರ್ದ್ ಗೆತ್ತೊನೆ ಒಂಜಿ ಬಾಜನೊಗ್ಯಾನ. ಎನ್ನಿಗಲ ಅಂದಾಜಿ ಸರಿ ಬರೋಡು ಪಂದೆ ಅನ್ 2 ಕಪ್ಪುಡು ತೋಜಾದಿನಿ, ಅವೇ 2 ಕಪ್ಪುಡು ಅನ್ ಅರಿತ ಹಿಟ್ಟುಲ ಗೆತ್ತೊಂದಿನಿ, ಸೇಮ್ ಕ್ವಾಂಟಿಟಿ ಗೆತ್ತೊನ್ನೆ. ಉಂದೆನ್ಲ ಲಾಯ್ಕ್ ಮಲ್ತ್ ಸಾರ್ದ್ ಗೆತ್ತೊನೊಡು. ಲಾಯ್ಕ್ ಸಾರಿದಾಂಡ್ ನೆಕ್ಕೆ ಜೀರಿಗೆ, ಓಮ, ಎಡ್ಮೆ, ಕಪ್ಪು ಎಡ್ಮೆಲ ಆಪುಂಡು, ಇಂಗ್, ಇಂಗ್ ಪಾಡ್ದಿನ ಅವು ಕಡ್ಲೆ ಹಿಟ್ಟು ಪಾಡ್ದಿನ ಗ್ಯಾಸ್ ಆಪುಂಡು ಪಂದಂಚ ಇಂಗ್ ಪಾಡ್ದಿನ ಓಮ ಪೂರ, ಬೊಕ್ಕ ಮಂಜೊಲ್ದ ಪುಡಿ, ಮುಂಚಿದ ಪುಡಿ, ಉಪ್ಪು ಪಾಡುವೆ. ಉಂದೆನ್ ಪೂರ ಇತ್ತೆ ಸರಿಯಾದ್ ಮಿಕ್ಸ್ ಮಲ್ಪೊಡು. ಮಸ್ತ್ ಟೇಸ್ಟ್ ಆಪುಂಡು ಉಂದು ಚಕ್ಕುಲಿ. ತಿನ್ರೆಗ್ಲ ಕಡ್ಲೆ ಹಿಟ್ಟು ಬೊಕ ಅರಿತ ಹಿಟ್ಟು ಮಿಕ್ಸ್ ಮಲ್ತಿನೆಟ ಸರ ರುಚಿ ಆಪುಂಡು. ನಿಕುಲು ಇಂಚನೆ ಟ್ರೈ ಮಲ್ತೂಲೆ ನಿಕುಲವರ. ಇತ್ತೆ ಬೆಚ್ಚ ಬೆಚ್ಚ ಬಟರ್ನು ಬೆಚ್ಚ ಮಲ್ತಿನೆಕ್ ಪಾಡೊಂದುಲ್ಲೆ. ಬೆಚ್ಚನೆ ಪಾಡೊಡು, ಚಪ್ಪೆ ಪಾಡೊಡ್ಚಿ, ಅದ ಕ್ರಿಸ್ಪಿ ಆದ್ ಬರ್ಪುಂಡು ಲಾಯ್ಕ್ ಚಕ್ಲಿ. ಚಪ್ಪೆ ಎಣ್ಣೆ ಎಣ್ಣೆಲ ಆಪುಂಡು ನೆಕ್ ಮಾತ್ರ ಬೆಚ್ಚ ಬೆಚ್ಚ ಮಲ್ತ್ ಪಾಡೊಡು. ಚಪ್ಪೆ ಪಾಂಡವು ಆತ್ ಎಡ್ಡೆ ಬರ್ಪುಜಿ, ನಸೆ ಆಪುಂಡು ಚಕ್ಕುಲಿ. ಇತ್ತೆ ಉಂದು ಒಂತೆ ಬೆಚ್ಚ ಮಲ್ದಿನ ನಮ್ಮ ಬಿರೆಲ್ ಪಾಡ್ರೆ ಆಪಿನ ಆತ್ ಬೆಚ್ಚ, ಆತ್ ಬೆಚ್ಚ ಬೆಚ್ಚ ನೀರ್ಡ್ ಉಂದೆನ್ ಹಿಟ್ಟನ್ನು ಕಲತ್ತ್ ಗೆತ್ತೊನೊಡು. ಲಾಯ್ಕ್ ಮಲ್ತ್ ಸಾಫ್ಟ್ ಹಿಟ್ಟು ಮಲ್ಪೊಡುಂದು. ಹಿಟ್ಟು ನಮ್ಮ ಮದ ಮಲ್ಪುನೆಟ್ ಇಪ್ಪುಂಡು. ನಮ್ಮ ಹಿಟ್ಟು ಕಡಕ್ ಮಲ್ತಡ ಚಕ್ಕುಲಿ ಕಡಕ್ ಆಪುಂಡು. ಯಾನ್ ಐಕ್ ಪನ್ಪೆ ಯಾನ್ ಎಂಚ ಮಲ್ತೆ ಆ ತರೋಟೆ ಗುಲ್ಲ ಮಲ್ಪುಲೆ. ಇತ್ತೆ ಉಂದೆನ್ ಕೈಟೆ ಲಾಯ್ಕ್ ಮಲ್ತದ್ ಹಿಟ್ಟನ್ ಪಿಜೆಂಕದ್ ಗೆತ್ತೊನುವೆ. ನೀರ್ ಮಾತ್ರ ನೀರ್ಲಂಚನೆ ಬೆಚ್ಚ ನೀರೇ ಪಾಡೊಡು, ಚಪ್ಪೆ ನೀರ್ ಪಾಡ್ರೆ ಬಲ್ಲಿ. ಅದೊಂದು ಬಟ್ಟರ್ ಬೊಕ್ಕ ಉಂದೆತ ಬೆಚ್ಚ ಬೆಚ್ಚ ನೀರ್ ಪಾಡ್ನೆಟ್ ಹೆಸ್ರದ್ ಕ್ರಿಸ್ಪಿ ಆಪುಂಡು, ಪೊಕ ತಿನ್ನಗ ಪೊಕ್ಕ ಲಾಯ್ಕ್ ಬಾಯ್ಡ್ ನೀರ್ ಆಪುಂಡು. ಇಂಚ ಹಿಟ್ಟು ಪಿಜೆಂಕ್ ದಿವೊಡು. ಇತ್ತೆ ಚಕ್ಕುಲಿ ದಂಡೆಗ್ ಲಾಯ್ಕ್ ಮಲ್ತ್ ಎಣ್ಣೆ ಪೂಜಿದಿತ್ತೆ. ಗೋಲ್ ಗೋಲ್ ಮಲ್ತದ್ ಲೆಂಚ ಏತ್ ಸಾಫ್ಟ್ ಉಂಡು ಈತ್ ಸಾಫ್ಟ್ ಮಲ್ತಡ ಸೈ ಲಾಯ್ಕ್ ಮಲ್ತ್ ಪಿಜೆಂಕೊಡು ಮಾತ್ರ. ನೆನ್ನೆಕ್ ಪಾಡು ತುಂಬಾ ಪಾಡೊಡ್ಚಿ ಏಪಲ ಚಕ್ಕುಲ್ ದಂಡೆ ಮಸ್ತ್ ತುಂಬಾ ಪಾಡ್ರೆ ಬಲ್ಲಿ ಪೂರ ಇಡೆಡ್ ಪೂರ ಪೋತ್ ಕುಲ್ಲುಂಡು. ಈತ್ ಪಾಡ್ದು ಸರಿ ಫಿಟ್ ಮಲ್ತದ್ ಚಕ್ಕುಲಿ ಒಂಜಿ ಎಂಚೆ ಬುಡೊಡು. ನೆನ್ ಟೈಟ್ ಮಲ್ತೊನೆ ಸರಿಟ್ ಮಲ್ತಿದ್ದೆ ಒಂಜೊಂಜಿ ಚಕ್ಕುಲಿ ಬುಡೊಂದುಲ್ಲೆ. ಉಂದು ಪಕ್ಕ ದಿಡೀರ್ ಆಪುಂಡು ಚಕ್ಕುಲಿ ಮಲ್ಪರೆಗ್. ಇದೆಲ್ಲ ಮಸ್ತ್ ಟೈಮ್ ತಾಗುಜಿ. ಅರಿತ ಹಿಟ್ಟುಲ ಕಡ್ಲೆದ ಹಿಟ್ಟುಲ ಇತ್ತುಂಡ ಸೈ ರಪ್ಪ ಮಲ್ಪೊಲಿ. ಇತ್ತೆ ನನ ದೀಪಾವಳಿ ಪೂರ ಬನ್ನಗ ಒಂದು ಪೂರ ಸ್ಪೆಷಲ್ ಐಟಮ್ ಮಲ್ಪುನಗಲಿಕ್ಕೆ ಅನ್ಪನ್ಪಿನ ಉಂದು ಪಟಾಪಟ್ ಮಲ್ಪರೆ ಆಪುಂಡು. ಎನ್ನ ವಿಡಿಯೋ ಪೂರ ತುಲೆ ಲೈಕ್ ಮಲ್ಪಲೆ, ಕಮೆಂಟ್ ಮಲ್ಪಲೆ, ಶೇರ್ ಮಲ್ಪಲೆ. ಬೊಕ ಅವು ನಿಕುಲು ರೆಸಿಪಿ ಟ್ರೈ ಮಲ್ತಾರೆ ಎಂಚ ಆತನ್ ಪಂದ್ ಎಂಕ್ ಕಮೆಂಟ್ ಮಲ್ತ್ ಪನ್ಲೆ. ಇತ್ತೆ ಈತ್ ಚಕ್ಕುಲಿ ಮಲ್ತದ್ ಹೊರಗೆ ತೊನ್ವೆ ಬೊಕ ಒರಿದಿನೆನ್ ಪೂರ ಬೊಕ್ಕ ಮಲ್ಪುವೆನ್. ಈತ್ ಮಲ್ತದ್ ನಿಕಲ್ಗ್ ಹೊರ ಎನ್ ಚಕ್ಕುಲಿನ್ ಫ್ರೈ ಮಲ್ತದ್ ತೋಜಾವೆ ಎಂಚ ಕಾಯದೆ ಪಂದ್. ಇತ್ತೆ ಎಣ್ಣೆ ಬೆಚ್ಚಾರೆ ದೀತೆ, ಎಣ್ಣೆ ಲಾಯ್ಕದ್ ಬೆಚ್ಚಾತುಂಡು. ಉಂದೆಕ್ ಒಂಜೊಂಜಿ ಚಕ್ಕುಲಿನ್ ಪಾಡೊಂದುಲ್ಲೆ. ಇತ್ತೆನ್ ಪಾಡ್ನಗ ಗ್ಯಾಸ್ ಫಾಸ್ಟ್ ದೀತೆ, ಸ್ಲೋ ಇಜ್ಜಿ ಎನ್ನ ಗ್ಯಾಸ್. ಉಂದು ಒಂಜಿ ಸೈಡ್ ಒಂತೆ ಕಾಯೊಂದು ಬತ್ತುಂಡು ನಮಕ್ ಅಂದಾಜ್ ಆನಗ ಗ್ಯಾಸ್ ಒಂತೆ ಸ್ಲೋ ಮಲ್ಪುಗ. ಇಜ್ಜಂಡ ಪಿದೆ ಮರ್ಗಿಲ್ ಕರೆಂಟ್ ದಿಪ್ಪುಂಡು, ಉಲಾಯಿಡ್ ಎಡ್ಡೆ ಕಾಯಿ ದಿಪ್ಪುಜಿ. ಐಕಾದ್ ಇತ್ತಲೆ ಒಂಜಿ ಸೈಡ್ ನೆ ಕಾಯಿ ಬೊಕ್ಕ ಯಾನ್ ಉಂದೆನ್ ಉಲ್ಟ ಮಲ್ತ್ ಪಾಡುವೆ. ನಮ ಮಸ್ತ್ ಫಾಸ್ಟ್ ಗ್ಯಾಸ್ ದಿಂಡ ಕರೆಂಟ್ ಉಂಡೆವಿನ ಉಲಾಯಿಡ್ ಚಕ್ಕುಲಿ ಸರಿಯಾದ್ ಕಾಯಿ ದಿಪ್ಪುಜಿ, ಬೊಕ್ಕ ಅವು ನಸೆ ಆಪುಂಡು. ಐಕ್ ಸ್ಲೋ ಗ್ಯಾಸ್ ಹಿಡ್ದಿದ್ ನಮ್ಮ ಕಾಯಿ ಆಯಡ ಲಾಯ್ಕ್ ಅದ್ ಕಾಯಿ ಉಂಡ್ಲ ಬೊಕ್ಕ ಕ್ರಿಸ್ಪಿ ಆಪುಂಡು, ಲಾಯ್ಕ್ ಟೇಸ್ಟ್ ಲಾಯ್ಕ್ ಬರ್ಪುಂಡು. ಇಲ್ಲ ಇಂಚ ಕಾಯಿಂಡ ಯಾವ್ ಈತ್ ಈ ಬಣ್ಣ ಬನ್ನಗ ನಿಕುಲ್ ಚಕ್ಕುಲಿನ್ ಗೆತ್ತರಡ ಸೈ. ಎನ್ನನ ಒರಿದಿನ ಚಕ್ಕುಲಿನ ಇಂಚೆನೆ ಮಲ್ತಿಗೆತನುವೆ. ಲೇನ ಪೂರ ಚಕ್ಕುಲಿ ರೆಡಿ ಆತಂಡ್. ಮಸ್ತ್ ಲಾಯ್ಕ್ ಆಪುಂಡು, ನಿಕುಲ್ಲ ಟ್ರೈ ಮಲ್ಪಲೆ ಎಂಚಾತನ್ ಬಂದ್. ಯಾನಿತ್ತೆ ಒಂಜಿ ಚಕ್ಕುಲಿ ನಿಕಲೆ ಕಟ್ ಮಲ್ ತೋಜಾವೆ ಯಾನ್ ಮಲ್ದಿನ ಚಕ್ಕುಲಿ ಎಂಚಾತನ್ ಬಂದ್. ಲೆ ಪತ್ತ ಕನ್ನೆ ಪತ್ತನಾನೆ ಪುಡಿ ಆಪುಂಡು ಚಕ್ಕುಲಿ, ಲಾಯ್ಕ್ ಅದ್ ಬರ್ಪುಂಡು ಕ್ರಿಸ್ಪಿ ಅದು. ನಿಕುಲ್ಲ ಎಂಚನೆ ಟ್ರೈ ಮಲ್ಪಲೆ. Okay, bye.